ಬೆನ್ನೇರೆ. ಬೈದಿನ ಬಿನ್ನೇರೆ. ಸೇರಿದ ಜೋಕುಲೆ. ಇನಿ 75 ವರ್ಷ ಈ ಶಾಲೆಗೆ ನಡಪನು. ಯಾಲ ಈ ಶಾಲೆದ ವಿದ್ಯಾರ್ಥಿ. ಬಂಡೆ ಸುಂದರ ಬಂಡೆ ಹೆಂಗ ಶಾಲೆ ಮಾತ ಕೊಡ್ತನು, ಮಾತ ಕೊಡ್ತನು, ಮಾತ ಕೊಡ್ತನು. ಕೆಲವು ಸಾತ್ರ ಹೆಂಗಲ ಈ ಶಾಲೆ ಮಾತ ಕೊಡ್ತನು. ಯಾರು ಮಣಿಪಂದೆ ಕುಲ್ದಿ ಮಾಡಂದೆ ಎಣ್ಣೆ ಯಾರು ಕೊಚ್ಚಂದ್ರೆ ಅಲ್ಲಿಯ ಸುಂದರ. ಕರೆಕ್ಟ್. ಪೊಯ್ಯೆ ಪೊಯ್ಯದ ಬೇಡ, ಪೊಯ್ಯದ ಬೇಡ. ಏರೆಗಳ ಗೊತ್ತಾ ಅಂತ ಕಾಸರಗೋಡು ಪೋಂತು, ಕೇರಳ ಪೋಂತು. ಇಲ್ಲಿಗಲ್. ಇಲ್ಲಿಗಲ್. ಏರೆಗಳ ಗೊತ್ತ ಎನ್ನ ಕಾರ್ಬಾರ್ದಾದ ನಿಲ್ಕೆ ಬರ್ತಾ ಗಂಧ ಸಾಗಾಣಿಕೆ. ಹಾ ಹಾ ಗಂಧ ಸಾಕಾಣಿಕೆ ಲೈಸೆನ್ಸ್ ಇಜ್ಜಿ, ವಿದೌಟ್ ಲೈಸೆನ್ಸ್ ಕೋಮಜ ಏರೆಲ್ಲ ಬರ್ತದ ಬಗ್ಗೆ ಏರೆಲ್ಲ ಬರ್ತದೆ. ನಾಲ್ಕು ಕ್ಲಬ್ ಉಂಟಿಯ, ನಾಲ್ಕು ಕ್ಲಬ್, ಡ್ಯಾನ್ಸ್. ಹೌದು. ಏನೆಲ್ಲ ಗೊತ್ತಜ್ಜಿ. ಆಣದ ದಂತ ಬೋಡ, ಏರಿಗೆ ದಂತ ಬೋಡು, ದಂತ ಎಂಟುಂಡು, ಲೈಸೆನ್ಸ್ ಇಜ್ಜಿ, ಆಣ ಕೊರ್ಪೆ. ಆನೆದ? ಮಗ ಜಿಂಕೆದ ಚರ್ಮ ಏರಿ ಕೊಡಿಯ ಚರ್ಮ. ಉಂಡಾ? ಉಂಟಪ್ಪ, ಕಾಸ್ಟ್ಲಿ. ಏನಿಲ್ಲ ಗೊತ್ತು, ವಿತೌಟ್ ಲೈಸೆನ್ಸ್. ದಾದ ಮಂತೆ, ದಾದ ಮಂತೆ, ದಾದ ಮಂತೆ ಪಿಸ್ತೂಲು ಮಗ ಬೇಡಿ, ಲೈಸೆನ್ಸ್ ಇಲ್ಲ. ಗೋಪಾಗೆಲ್ಲ ಬರ್ತೇನೆ ನಾನು, ಏರ್ಲ ಬರ್ತೀನಿ, ಲೈಸೆನ್ಸ್ ಈತ ಮಾತ ಮಂದಿನ ಚೌಕಟ್ಟು ತಪ್ಪಿದೆ. ಏನಿಲ್ಲ ಗೊತ್ತು. ಅಂಚಿನ ಮತ ಸಂಗತಿ. ಸರಿ, ಖುಷಿ ಆಯ್ತು. ಅಭಿನಂದನೆ. ಮಂಜು, ಅದೊಂದು ಸ್ಪೀಚ್ ಇದೊಂದು ಫುಟೇಜ್ ಕಳಿಸಿ. ಕ್ಲೀನ್ ಇದ್ದದ್ದು ಕಳಿಸಿ, ಕಟ್ ಆಗ್ಬಾರ್ದು. ಕಳಿಸಿ. ಸುಂದರ್, ಕಾನೂನಿನ ಚೌಕಟ್ಟಿಂದ ಹೊರಗೆ ಬಂದ ಯಾರನ್ನು ಕೂಡ ನನ್ನ ಸರ್ವಿಸ್ ಅಲ್ಲಿ ಅದು ನಾನು ನನ್ಗೆ ಗೊತ್ತುಂಟು. ಆ ಮರ. Teacher, teacher. ಹೋಗಿ ಮಗ, ಒಳ್ಳೇದಾಗ್ಲಿ ನಿಮ್ಗೆ, ಆಯ್ತಾ? ಆಹೋ, ನಿಮ್ಮ ಮಕ್ಕಳು. ಎಂತ ಅವಸ್ಥೆ.